ಹಾಯ್ ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನೆಲ್ ದ ಮಾತಾ ವ್ಯೂವರ್ಸ್ ನಕ್ಲಿಗಿಲ್ಲ ನಮಸ್ಕಾರ. ಇನಿ ನಮ್ಮ ಒಂಜಿ ಆಯುರ್ವೇದಿಕ್ ಕಷಾಯ ಮಲ್ತೊಂದುಲ್ಲ, ಅವೇ ತಾಂಬ್ರಾನಿ ಎಡ್ಡೆ ಮುಂಚಿದ ಕಷಾಯ. ತಾಂಬ್ರಾನಿ ಎಡ್ಡೆ ಮುಂಚಿದ ಕಷಾಯ ಮಲ್ಪೆರೆ 3 ಸ್ಪೂನ್ ಎಡ್ಡೆ ಮುಂಚಿ ಗುದ್ದುದು ಪೊಡಿ ಮಲ್ತನ, 10 ತಾಂಬ್ರಾಣಿ ಸೊಪ್ಪು, ತುಳಸಿದ ಎರೆ, ಅರ್ಧ ನೀರುಳ್ಳಿ ಕಟ್ ಮಲ್ತನ, ಶುಂಠಿ ಬೊಕ್ಕ ಬೆಲ್ಲ ರಡ್ಡು ತುಂಡು. ಕಷಾಯ ಮಲ್ಪೆರೆ ಫಸ್ಟ್ ಗ್ಯಾಸ್ ಆನ್ ಮಲ್ತದ ಒಂಜಿ ಪಾತ್ರ ದೀಕ ನನ 4 ಗ್ಲಾಸ್ ನೀರು ಪಾಡ್ಗ. ನೀರು ಎಡ್ಡೆ ಬೆಚ್ಚಾದ ಕೊದಿನಗ ಎಡ್ಡೆ ಮುಂಚಿ ಗುದ್ದುದು ಪೊಡಿ ಮಲ್ತನ ಪಾಡ್ಗ. ತುಲೆ ನೀರ್ದ ಕಲರ್ ಚೇಂಜ್ ಆಂಡ್ ನನ ಶುಂಠಿ ಪಾಡುಡು, ನೀರುಳ್ಳಿ ಕಟ್ ಮಲ್ತನ ಪಾಡುಡು, ತಾಂಬ್ರಾಣಿ ಸೊಪ್ಪು ತುಳಸಿ ಪಾಡ್ಗ, ರಡ್ಡು ತುಂಡು ಬೆಲ್ಲ ಪಾಡುಡು, ನನ ಎಡ್ಡೆ ಕೊದಿಯೋಡು ಕಮ್ಮಿ ಪಂಡ 25 ನಿಮಿಷ ಅಂದು ಕೊದಿಯೋಡು. ನಮ 4 ಗ್ಲಾಸ್ ನೀರು ದೀತ ಅವು ಕೊದಿತ್ತದು ರಡ್ಡರೆ ಗ್ಲಾಸ್ ಆದ ಕಷಾಯ ಎಡ್ಡೆ ಸ್ಟ್ರಾಂಗ್ ಆತು ತಿಕೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಡೆ ವೆರೈಟಿ ಟೈಪ್ ದ ಮಸ್ತ್ ರೆಸಿಪಿ ಮತ ಮಲ್ತು ತೋಜಾವುದಿಲ್ಲ ಇಂದು ನಿಕ್ಲಿಗೆ ತಿಕೊಡಂಡ ನಿಕ್ಲಿ ಮಲ್ಪೊಡೈನೆ ಈತೆ. ಈ ವಿಡಿಯೋದ ತೀರ್ಥ ತೋಜುನ ಸಬ್ಸ್ಕ್ರೈಬ್ ಬರೀನ ಬಟನ್ ಪ್ರೆಸ್ ಮಲ್ದಿದ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗೋ ಅಲ್ಪನೆ ತೋಜುನ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಅಂಚಾಂಡ ಮಾತ್ರ ಎಂಕ್ಲ ಅಪ್ಲೋಡ್ ಮಲ್ಪುನಂಚಿನ ಹೊಸ ವಿಡಿಯೋಸ್ ದ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕಿರೆ ಸಾಧ್ಯ. ತುಲೆ ಕಷಾಯ ಕೊದಿತ್ತದ ಕಲರ್ ಮಾತ ಎಡ್ಡೆ ಸ್ಟ್ರಾಂಗ್ ಆಂಡ್ 4 ಗ್ಲಾಸ್ ಇತ್ತನ ಸಾಧಾರಣ ರಡ್ಡರೆ ಗ್ಲಾಸ್ ಮೊಟ್ಟ ಉಂಡು ಇತ್ತೆ. ಈ ಕಷಾಯ ತೆಮ್ಮ ಕಫ ಶೀತ ನೆಗಡಿಗೆ ಮಾತ ಬಾರಿ ಎಡ್ಡೆ ವಾ ಪ್ರಾಯದಕ್ಲೇಗ್ಲ ಈ ಕಷಾಯ ಪರೋಲಿ. ಇಂದು ಒಂಜಿ ಆಯುರ್ವೇದಿಕ್ ಡ್ರಿಂಕ್ ತಾಂಬ್ರಾನಿ ಎಡ್ಡೆ ಮುಂಚಿದ ಕಷಾಯ ರೆಡಿ. ದುಂಬು ಮತ ಊರುಡು ತೆಮ್ಮ ಶೀತ ನೆಗಡಿ ಆಂಡ ಇಂಚಿನ ಒಂಜಿ ಕಷಾಯ ಮಲ್ತು ಪರೊಂದಿತ್ತೇರು ಆಂಡ ಇತ್ತೆ ಊರಾವಡು ಪೇಟೆ ಆವಡು ಕೊರೋನಾ ಸ್ಟಾರ್ಟ್ ಆಯಿ ಬೊಕ್ಕ ಎಂಚಿನ ದೊಂಡೆ ಬೆನೆ ಆವಡು ಜ್ವರ ಬತ್ತನಲ ಹಾಸ್ಪಿಟಲ್ ಪೋತು ಟೆಸ್ಟ್ ಮಲ್ಪುಲೆ ಕೇರ್ ಮಲ್ಪುಲೆ. ಅಗತ್ಯ ಇಜ್ಜಂದೆ ಪೇಟೆ ತಿರ್ಗೊಡ್ಚಿ ಸೋಷಿಯಲ್ ಡಿಸ್ಟೆನ್ಸ್ ಕೀಪ್ ಮಲ್ಪುಲೆ, ಮಾಸ್ಕ್ ಪಾಡ್ಲೆ ಅಂಚನೆ ಸ್ಯಾನಿಟೈಸರ್ ಲ ಯೂಸ್ ಮಲ್ಪುಲೆ.